ಈತ ಕಾನಾಡ್ಕ ತೋಜದ್ ಬರ್ಯಾರ ಐತ ಅವನೇ ಆರ್ಲ ಒಲ್ಲೆ ರವಿ ಅಣ್ಣ ಸೆಮಿ ವತ್ತ ಆತನು ಬೊಕ ಲಾಸ್ಟ್ ವಿನಿಶವಣ್ಣ ಪುದಾಡ್ ಗಿಡ ಐನಿ ಅಲ್ಲಿ ಪಾದೆ ಅವು ಲಿಂಕ್ಲೆಗ್ ಮೇರ್ ಗಿಡ ಐನಿ ಪ್ರವೀಣ್ ಅವಲ 2 ಜನ ಗಿಡದವರು ಮೇರ್ ವಿನಿಶನ್ನೆ ಪ್ರವೀಣ ಗೊರೆ ಆ ದಿನ ಪ್ರವೀಣ್ ಅಲ್ಲ 2 ಜನ ಶುರುವಾತಿನ ಕತೆ ಅವೇ ವರ್ಷದ ಲಾಸ್ಟ್ ದ ಕಂಬ್ಲೋಡು ಐಡ್ ಬಕ್ಕ ಪಿರಾ ತೂತು ಜಂಗ್ಲೇರು ಐಡ್ ಬಕ್ಕ ಎಂಕಲ್ನ ನಾರ್ಡ್ ಎಂಕಲ್ ಸಾರಣಿ ಶ್ರೇಷ್ಠಾಯ ಐಡ್ ಬಕ್ಕ ಆಜ್ ಬರುತ್ತ ಅವು ಬತ್ತದ ಫಿನಿಶಿಂಗ್ ಒಂಜಿ ಹಾಕಿನ ಅವು ಟರ್ನ್ ಪಾಯಿಂಟ್ ದೂಜೆ ಬತ್ತದ ಹಾಕಿನಿ ಆತ್ ಕಾಲು ಕರೆಕ್ಟ್ ಇತ್ತು ಬೊಕೊಂಬ ಫಿನಿಶ್ ಆನಾಗ ಅವು ಗತ್ತಿನಿ ಅವು ಎನ್ನ ಮಲ್ಲ ಟರ್ನಿಂಗ್ ಪಾಯಿಂಟ್ ಎನ್ನಡ ವಿಡಿಯೋ ಇಚ್ಚ ಸಿಟ್ರ್ ಎರುಕೆಣಿಯರ್ ಇಂಕ್ಲೆಕ್ ಎಂಕ್ಲು ಅಪ್ಪಗಣೆ 6 ಬಂಡೇರು 20-25 ಏತ್ ಬಂಡ್ಲೆ ಬಂಡ್ಲೆ 20-25 ಐವ ಬಂಡಲ ಕೊರ್ಪೆ ಎರು ಆ ಬಂಡ್ಲೆ ಬಂಡೆ ಅವು ಸಟ್ರೆ ಜುವ ಕೊರುವ ಅಂಡ ಎರು ಕೊರ್ಪುಜ ಅಂಡ ದೂಜನ್ ಕೊರ್ಪುಜ ದೂಜನ್ ಕರ್ನಾಟಕ ಡೈರೆಕ್ಟ್ ಡಿಸೋಜರ್ನ ಪದವು ಕರ್ನಾಟಕ ಪದವು ಡಿಸೋಜರ್ನ ಬಲ್ಲದ ಮಲ್ಲ ಒಂಜಿನ ನಂಬರ್ದ ಚಾನ್ಸ್ ಇದರಲು ಪದವು ಕರ್ನಾಟಕ ಪದವು ಕರ್ನಾಟಕ ಪದವು ಕರ್ನಾಟಕ ಕರ್ನಾಟಕ. ಆತ್ಮೀಯ ವೀಕ್ಷಕರೇ, ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಪುತ್ರ ತೋನಿಪ್ನ ಮಾತಾ ವೀಕ್ಷಕರಿಗೆ ನಮಸ್ಕಾರ. ನಮ್ಮೈನಿ ಪದವು ಕರ್ನಾಟಕಡುಲ್ಲ ಕಂಬಳ ತೂಪನಕ್ಲೆಗೆ ಪದವು ಕರ್ನಾಟಕದಕ್ಕೆಲ್ಲ ಇಂಟ್ರೊಡಕ್ಷನ್ ಬೊಡ್ಚಿ ವೈಕ್ ಬಂಡ ಬಳ್ಳದ ಮಲ್ಲ ವಿಭಾಗಡ್ ಬಾರಿ ಆತ ಕುದಾರ್ ಮಲ್ತನಕ್ಲೆ ಪದವು ಕರ್ನಾಟಕದಕ್ಲೆ ಪದವು ಕರ್ನಾಟಕ ಪಂಡ ದೂಜೆ ಪಂಡ ಪದವು ಕರ್ನಾಟಕ ಕಂಬಳದ ಒಂಜಿ ವಿಶಿಷ್ಟ ಎರು ದೂಜೆ ಕಂಬಳಡ್ ಸಂಗೀತ ಪ್ರೇಮಿ ಒಂಜಿ ಎರು ಇತ್ತಂಡ ಅವು ದೂಜೆ ಕಂಬಳಡ್ ಒಟ್ಟು 29 ಮೆಡಲ್ ಮಲ್ತನ ದೂಜನ ಎಲ್ಲಿಗೆ ನಮ್ಮ ಬೈದ ಪದವು ಕರ್ನಾಟಕದಕ್ಲ ವಿಡಿಯೋ ಮಲ್ಪಡು ಬಂದು ಬಾರಿ ಆತ ಜನ ಕಮೆಂಟ್ ಮಲ್ತೊಂದಿದ್ರು ವೈಕ್ ಬಂಡ ಮಸ್ತ್ ಅಭಿಮಾನಿಲು ಉಳ್ಳೇರು ಅಂಚ ನಮ್ಮ ಫೈನಲಿನಿ ಪದವು ಕರ್ನಾಟಕಕ್ಕೆ ಬೈದ ನಮ್ಮೊಟ್ಟಿಗೆ ಪದವು ಕರ್ನಾಟಕದ ಡೆರಿಕ್ ಡಿಸೋಜ ಬುಕ್ಕ ಡಾಲ್ಫಿ ಡಿಸೋಜ ಉಳ್ಳೇರು 2 ಜನಕ್ಲ ನಮಸ್ಕಾರ. ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸರ್. ಪನ್ಲೆ ಫಸ್ಟ್ ಆಫ್ ಆಲ್ ಎಂಚ ಉಳ್ಳಾರ್ ಪನ್ಲೆ ಸರ್? ದೇವರನ ದಯಟ್ ದೇವರನ ಆಶೀರ್ವಾದ ಉಂಡು ಇಂಕ್ಲೆಗ್. ಓಕೆ ಸರ್, ಇತ್ತೆ ಪದವು ಕರ್ನಾಟಕದಾಗ್ಲು ಕೂಟಗ್ ಒಯ್ಕದ್ ಬತ್ತಾರು. ಕೂಟಗ್ ಬರೋದಾದ ಕಾರಣ ಫಸ್ಟ್ ಗೇಪ ಏರು ಕಟ್ಟಿಯರು ಎಂಕ್ಲು ದುಂಬು ಪದವು ಕರ್ನಾಟಕ ಜಾನ್ ಗಾನ್ಸಲೇಸ್ ಇತ್ತೇರು ಬೊಕ್ಕ ಪದವು ಮೇಗಿನ ಮನೆ ಇತ್ತಂಡು ದುಂಬು ಎಂಕ್ಲು ಎಲ್ಲಿ ಒಪ್ಪುನಾಗ 2ನೇ 3ನೇ ಪೋನಾಗ ಶಾಲೆಗೆ ಪೋನಾಗ ಪದವು ಕರ್ನಾಟಕ ಮೆಲ್ಲ ಲಾರಿಡ್ ಹೋಪಿ ಎಂಕ್ಲು ಖಾಲಿ ಪೋದವಲು ಜಾನ್ ಗಾನ್ಸಲೇಸ್ ಬೊಕ್ಕ ಈ ಪದವು ಮೇಗಿನ ಮನೆ ಅಕ್ಲೆನಲ್ಲ ತೂಯರ ಪೋಂದಿತ್ತ ಐದು ಬೊಕ್ಕ ಇಂಕ್ಲು ಕದ್ರಿಕ್ಲ ಪೋಂದಿತ್ತ ಕದ್ರಿ ಸೆಸು ಪೂಜಾರಿ ಪೂರೇಕ್ಲ ಗೊತ್ತುಪ್ಪುನ ಇತ್ತೆ ಏರ್ಲ ನೆನಪದೆ ಪೂಜಾರನ್ನ ಆರು ಫಸ್ಟ್ ಕೊರ್ನಿ ಬೋಜೆ ಪಂದ್ ಎರು ಕೊರ್ತಿನಾರ ಆರು ಪದವು ಕರ್ನಾಟಕ ಐದು ಬೊಕ್ಕ ಇಂಕ್ಲೆನ ಬರಿತ ಒಂಜಿ ನನೊಂಜಿ ಅಕ್ಲೆನ ಎರು ಇಂಕ್ಲು ಕಣೆ ಎನ್ನ ಪಪ್ಪ ಕಣದಿತ್ತೆ ಫ್ರಾನ್ಸಿಸ್ ಡಿಸೋಜರ್ ಆಕ ಎರು ಕಣದ್ ಐದು ಬೊಕ್ಕ ಎರು ಇಂಕ್ಲು ಮೂಲು ಒಂಜಿ ಕರೆ ಮಲ್ತಿತ್ತ ಮಿತ್ತಡಿ ಇತ್ತೆ ಇಲ್ಲ ಆತನ ಪೂರ ಸಿಟಿ ಆತನ ಇತ್ತೆ ಕರೆ ಆತನ ಆ ಕರೆಟ್ ಗಿಡನಾಗ ಇಂಕ್ಲೆನ ಎರುಲ ಪಾರಂಡ್ ಆ ಬೋಜೆ ಎರುಕು ಐದು ಬೊಕ್ಕ ಈ ಜೋಡಿ ಮಲ್ತದ್ದು ಇಂಕ್ಲೆನ ಎರು ಪದವು ಕರ್ನಾಟಕ ಜಾನ್ ಗಾನ್ಸಲೇಸ್ ಪಿರ ಪಪ್ಪ ಬಂಡೇರು ನಿಕ್ಲು ದೆತೊನ್ಲೆ ನಿಕ್ಲು ಗಿಡಲೆ ಅಂತ ಅಂಚ ಎನ್ನ ಪಪ್ಪ ಜಾನ್ ಗಾನ್ಸಲೇಸ್ ಕೊರ್ದು ಫಸ್ಟ್ ಜೋಡಿ ಮಲ್ತಿನ ಅವು ಬೋಜೆಲ ಎಂಕ್ಲೆನ ಬೊಲ್ಲೆರು ಇತ್ತು ಜಾನ್ ಗಾನ್ಸಲೇಸ್ ನೇರು ಇಡೆಗ್ ಬತ್ತನ ಆಯ್ತ ದುಂಬು ಜಾರ್ಜಿ ಪಂಪಿನ ಒಂಜಿ ಜನ ಉಂಡು ಆ ಜನ ಮೂಲ ಬತ್ತೀನಿ ಮುತ್ತುರ್ದು ಬೊಕ್ಕ ಅವು ಎರು ಪದವು ಜಾನ್ ಗಾನ್ಸಲೇಸ್ ಪೋಯ್ನಿ ಇಂಕ್ಲು ಪೂರ ಮೂಲ ಉಪ್ಪುಂಡು ಮೆಕ್ಕೆ ಪಲಯನ ಜೋಕು ಅಂಚಾದ ಇಂಕ್ಲು ಅವ್ಲು ಪೋನಾಗ ಇಂಕ್ಲೇಕ್ಲ ಒಂತೆ ಇಂಟ್ರೆಸ್ಟ್ ಬತ್ತ ಕರೆಕ್ಟ್ ಗಿಡನಾಗ ಸಿಂಗಲ್ ಗಿಡನಾಗ ಎಂಕ್ಲು ಮಸ್ತ್ ದಪ್ಪೇರ ಇತ್ತಂಡು ಇಂಕ್ಲೆನ ಬರಿತಕ್ಲೆನೆಲ್ಲ ದಪ್ಪೇರ ಇತ್ತೇನೆ ಪೂರ ಪೋಂದಿತ್ತ ಎಂಕ್ಲೆ ಪೋಡೆ ಎಂಕ್ ಶಾಲೆಡ್ ಪೋನಾಗ 2 ಸರಿ ಟೀಚರ್ ಮೀಪಾದೇರು ಪೂರ ಅಂಬಿಲ ಇತ್ತಂಡು ಮೇಕೈಟ್ ಗುವೆಲ್ ದಲ್ಪ ಎಂಕ್ಲು ಪೋಂದಿತ್ತ ಐದು ಬೊಕ್ಕ ಎಂಕ್ಲೇಕ್ಲ ಮರಳು ಬತ್ತಂಡು ಎಂಕ್ಲು ಫಸ್ಟ್ ಯಾನ್ ಎಂಕ್ಲೆನ ಎರು ಇತ್ತೇನೆ ಎಂಕ್ಲೇಗ್ಲ ಒಂಜಿ ಎರು ಬೋಡು ಅಪಗ ಫಸ್ಟ್ ಬಾಬು ಅಂಡಾರಿನ ಅವ್ಲು ಪೋಯ ಎಂಕ್ಲು ಬಾಬಿ ಬಂಡಾರಿ ಪದವು ಮೇಗಿ
ಅವ್ರು ಪೋದು ಅವ್ರು ಪಂಡೇರು ಪೊಂಬೆ 10 ಪೈಸೆ ಕಣಂಬೆ ಪಂಡೇರು 10 ಪೈಸೆ ಹೋದು ಇಂಕ್ಲು ದಾದ ಮಲ್ಪುನು ಏನ ದಾದ ಅಂದು ತೀರಿಜಿ 10 ಪೈಸೆಗೋಸ್ಕರ 10 ಪೈಸೆ ಪಂಡೆ ಫಸ್ಟ್ ಸ್ಟಾರ್ಟಿಂಗ್ 5 ಬೊಕ್ಕ ಇಂಕ್ಲು ಬರು 4 ಬಜ್ಜೆ ಪೂರ ಪೆಜ್ಜಿದು 4 ಬೀಜ ಪೂರ ಪೆಜ್ಜಿದು 5 ಬೊಕ್ಕ ಅವೇನು ಪಾತೊಂದು 10 ಪೈಸೆ ಪಾತೊಂದು ಫಸ್ಟ್ ಪೋಯಿನಿ 5 ಬೊಕ್ಕ ಆರು ಪಂಡೇರ ಅಪಗ 50 ಪೈಸೆ ಕೂಡ ಅವೇನು ಪಾತೊಂದು ಪೋನಾಗ ಕೂಡ ಪಂಡೇರ 50 ಪೈಸೆ ಕಣ 5 ಬೊಕ್ಕ 2 ಜನಲ ಅಂಚಿ ಇಂಚಿ ಬೀಜ ಪೂರ ಒಟ್ಟಿಗೆ ಮಲ್ತದ 50 ಪೈಸೆ ಕೂಡ ಕೊನೆ 5 ಬೊಕ್ಕ 50 ಪೈಸೆ ಆಂಡ್ 50 ಪೈಸೆ ಕೊಣ್ಣ ಪಂಡೇರು 1 ರೂಪಾಯಿ ಕಣ 1 ರೂಪಾಯಿ ಕಣ 5 ಬೊಕ್ಕ 1 ರೂಪಾಯಿ ಯಾನು ಎಂಚ ಒಲ್ತುರ್ದು ಗೊತ್ತಿಜ್ಜಿ ಒಲ್ತುರ್ದು ಕಂಡದ ಕಾಣದೇನ ಅವಲ ಗೊತ್ತಿಜ್ಜಿ ಅವೇನು 1 ರೂಪಾಯಿ ಪಾತೊಂದು ಪೋಯೆ ಒರಿಯನೆ 5 ಬೊಕ್ಕ ಪೂರೆರ್ಲ ತೆಲ್ತೇರು ಸೀದಾ ಪಾತೊಂದು 1 ರೂಪಾಯಿಲ ಪಾತೊಂದು ಪಿರವತ್ತನ ಅಪಗ ಇಂಕ್ಲು ಎಂಡದ ಎಂಕುಲ ಎರು ಒಂಜಿ ದಿನ ಅಪಗ ಏತ್ನೆ ಕ್ಲಾಸ್ ನಿಕ್ಲು ಬರಂಜ ಇಂಕ್ಲು ರಟ್ಟನೆ ಮೂಜಿನೆ ಅಪಗನೆ ಮೂಜಿನೆ 4ನೇ ಕ್ಲಾಸ್ ಸರಿ ಅವೇನು ಕಣ್ಣದ ಪಿರಬತ್ತದು ಬೊಕ್ಕ ಫಸ್ಟ್ ಟೈಮ್ ಒಂಜಿ ಲಾರಿಡ್ ಸೇಸು ಪೂಜಾರ್ನ ಲಾರಿಡ್ ಫಸ್ಟ್ ಅಕ್ಲೆನ ಲಾರಿ ಮೂಲ್ ಬತ್ತದ ಮುಲ್ತುರ್ದು ಕೆಲವು ಸಾರಿ ಪೋಯರಿತ್ತು ಒಟ್ಟಿಗೆ ಪೋಂದಿತ್ತು ಅವಾಗ ಪೂರ ನೇಬರ್ ಎಂಗ್ಲೆ ನೇಬರ್ ನಕ್ಲು ಮಸ್ತ್ ಇತ್ತು ಅರ್ನ ಜಾನ್ ಗನ್ಸಲ್ಲಿ ಸರ್ನ ಮಗೆತ್ತು ತೋರಾದು ಮಲ್ಲ ಜೂವಾರ್ನ ಗ್ರೆಗೋರ್ ಇತ್ತೆ ಪುಲ್ಲಿ ಉಲ್ಲೇರ ಆಕ್ಲೆನ ಪುಲ್ಲಿ ಉಲ್ಲೇರ ಅಕ್ಲೆನೊಟ್ಟಿಗೆ ಸ್ಟಾರ್ಟಿಂಗ್ ಪೋನಾಗ ಅವ್ರು ಪೋದು ಇಂಕ್ಲು ಖಾಲಿ ತೂಪಾಡ್ಯಾರ ಮಾತ್ರ ಬೊಕ್ಕ ಇರುದು ತೂರೋ ಬೆಂದರು ಪೂರ ಗಂಜಿ ಮಲ್ಪೊಡಿ ಅಪಗಲ 2 ಜನ ಬಂದಿದ್ದಾರೆ ಅಂದ ವಿಮಲ ಬರೊಂದಿತ್ತೆ ಇಂಕ್ಲು ಬರೊಂದಿತ್ತ ಕೆಲವು ಸರಿ ಲಾರಿ ಹಿಡ್ಕೋದು ಕುಲ್ಲು ದಿನ ಎಲ್ಲ ಉಂಟು ಶಾಲೆಗೆ ಹೋದ ಸರಿ ಅಂಚ ಇಂಕ್ಲೆಗ್ ಮರ್ಲಾಂಡು ಬೊಕ್ಕ ಇಂಕ್ಲು ಅವೇನು ಅಲ್ತಕ್ಕೆ ನಡುಟು ಪೋದು ಬರೊಂದಿತ್ತ ಆತೆ ನಮ್ಮ ಇಂಕ್ಲೆನ ಆತ ಅಪಗ ಪರಿಸ್ಥಿತಿ ಫಿನಾನ್ಷಿಯಲ್ ಆತ ಎಡ್ಡೆಜ್ಜಿ 5 ಬೊಕ್ಕ ಮಿತ್ತದ ಪದವು ಮೇಕಿನ ಮನೆ ಹಾಕ್ಲು ಮಾತ್ರ ಗಿಡ ಹೊಂದಿತ್ತೇರು ಪದವು ಬನ್ಸಲಿ ಸರ್ನೆಯರು ಮೆಡ್ಲ್ ಹಾಕೊಂಡು ಕೆಲವು ಮೆಡ್ಲ್ ಹಾಕೊಂಡು ಅಪಗ ಎರು ಕಾಂಪಿಟೇಷನ್ ಬಂಡ ಮೂಡು ಬಿದ್ರೆ ಬಾಧೆ ಮೆಡ್ಲು ಪೂರ ಆಂಡ್ ಸೀನಿಯರ್ ಅನಗ ಬೊಕ್ಕಲ ಮುಕ್ಕಲ ಗಿಡ ಇದ್ದಿರು ಅಲ್ತರದು ಒರಿ 5 ಬೊಕ್ಕ ಕೆಲವು ಟೈಮ್ ಬೊಕ್ಕ ಎನ್ನ ಪಲೆ 2 ವರ್ಷ ಬೊಕ್ಕ ಅಪಗ ಯಾನು ಗಲ್ಫ್ ಹೋದಿತ್ತು ಹೋದು 2 ಕಿಲೋ ತಲೆಕ ಒಂಜಿ 2 ಕಿಲೋ ತಲೆಕ 2 ಎರ್ಲೆನ್ ಕಣೇರು 30 ಕೆಜಿದ ಕಿಲೋ ತೂಪನೆ ಕಿಲೋ ಲೆಕ್ಕ ಮಾರ್ನ 5,000 ಕೊಡ್ತು 2 ಗಂಜಿ ಕಣೆ ಮುಕ್ಳು ಬಂಡೇರು ಬಾರಿ ಪಾರುಂಡು ಅಂಚೆ ಬಂಡೇರು ಒಲ್ಲಂಡ ಗಿಡೇರು 5 ಬೊಕ್ಕ ಗಿಡನಾಗ ಒಂಜಿ ಗಂಜಿ ಬಾರಿ ಪಾರುಂಡು ಬೊಲ್ಲೆಗ ಆಯ್ತು ಬುದ ರಾಮೆ ಅಂತ ಅಪಗ ಏರ್ ಗಿಡ ಪಂಡ ಪಾರ್ನ ಪಂಡೇರ ಫಸ್ಟ್ ರಾಜೇಶ್ ರಾಜೇಶ್ ಗಿಡ ಅದೇ ಆಯ್ತು ತುಂಬ ಊರಿಗೆ ಬೇತೆ ಒಂಜಿ ಜವಣ ಗಿಡ ಅದೇ ಅಪಗ ಗಿಡ ಇರಲ್ಲ ಕೇಳೊಂದಿತ್ತು ಚಂದ್ರಾಸೆ ಹಣ್ಣು ಇರು ವರ್ಷ ಕರೀದ್ ಬಂದ್ ನಿಕ್ಲಿ ಎಲ್ಲಿ ತಿಪ್ನದ್ದು 2 ವರ್ಷ ಕರೀದ್ ಎರು ಕಟ್ಟನ ಫಸ್ಟ್ ಗಿಡ ಏನಾರು ಚಂದ್ರಾಸೆ ಹಣ್ಣು ಬೊಕ್ಕ ರಾಜೇಶ್ ಮಂಟ್ರಾಡಿ ರಾಜೇಶ್ ಆಚಾರ್ಯ ಬೊಕ್ಕ ಬತ್ತೀನಿ ಇಂಕ್ಲೇನ್ ಎರುಲ್ಲ ಅಪಗ ಇಂಕ್ಲು 5 ಬೊಕ್ಕ ಇಕ್ಕು ಜೋಡಿ ಮಲ್ಪಾರೆ ಯಾನ್ ಬಾರ್ಕೂರು ಹೋದು ಅಲ್ತರ್ದು ಬೊಕ್ಕ ಒಂಜಿ ಕಂಜಿ ಕಾಟಿ ಕಂಜಿ ಪಾತೊಂದು ಬತ್ತ ಅಪಗ ಎರುಕ 50,000 ಕೊಡ್ತ ಅರ್ನ ಎರುಕ ಬತ್ತ ಅವಲ ತುನಗ ಅವಲ ಸೂಟ್ ಆಪುಜಿ ಕೆಲವು ಕಂಜಿಲು ಕಣೆ 5 ಬೊಕ್ಕ ನಡುಟು ನನ ರಡ್ಡು ಕಂಜಿ ಕಣೆ ಅವಲ ಕೆಲವು ಮರಾಠ ಪುರ ಗಿಡ ಒಂಜಿ ಸುತ್ತು ರಡ್ಡು ಸುತ್ತ ಆತಿ ಅದು ಬತ್ತ 5 ಬೊಕ್ಕ ಇನ್ನ ಪಲೆ ಕುದೀತು ಏರ ಪೋನಾಗ ಕಂಟಿನ್ಯೂಸ್ ಕಂಬಳ ಪೋಂದಿತ್ತಾರು ಮೂಲಿ ಊರು ಡಿಪ್ನಾಗಿರ್ ಪೋಂದಿತ್ತಾರು ಕಟ್ಟಿ ಬೊಕ್ಕ ಕುದಿ ಪೋಯರೆ ಕುದಿ ಪೋನಾಗ ಸುರು ಮಲ್ಪನಾಗ ರವಿನ ಕಂಜಿ ಎಡ್ಡೆ ಉಂಟು ಯಾನ್ ಪಂಡೆ ಇಂದು ಪುರ ಆಪುಜಿ ಪೋಪುಜಿ ಓದುಂಜಿ ರಡ್ಡು ರೇಟಂಡ ಮಲ್ಲಜಿ ರಡ್ಡು ಅಡ್ಡೇರು ಕಣಕ ಅಂಚ ಮೇರು ನಾಡೇರ ಸುರುಮಂತೆ ರವಿನ ಕಂಜಿ ಬಂಡ ಅವೇ ಇತ್ತೆ ದೂಜನ ಬಣ್ಣದುಲ್ಲರು ರವಿಯಣ್ಣನ ಕಂಜಿ ದುಂಬುದ ಕಂಜಿ ದೂಜ ಕಣಪಿನ ದುಂಬುದ ಸರಿ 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 ಇದು ಆವಂದು ಪಂಡು
ಮೇರೆ ಪಂಡೆನು ಅಣ್ಣ ಪಂಡೆ ಒಂಜಿ ನಮ್ಮ ಎಡ್ಡೆ ಬೇತ ತೂಕ ರಡ್ಡು ಎಡ್ಡೆ ತೂಕ ಐತ ತುಂಬು ಯಾನ್ ಖಾಜಾನ ತೂದಿತ್ತೆ ರಾಯಿಸಿ ರಾಯಿಸಿದಲ್ಲದ ಖಾಜ ಭಾರಿ ಬಾರೊಂದಿತ್ತು ಅಪಗ ಅವಳ್ತೇನೆ ಅವಳ ಕುದಿಟ್ಟೆ ಅವು ಕುದಿಟ್ಟೆ ಅವತ್ತು ಕುದಿಟ್ಲ ಕುದಿಟ್ಟು ಅಪಗ ಕೇಣ್ಣಗ ಅಕ್ಲು ಕೊರ್ಪುಜಿ ಬಂಡೆ ಐಟ್ ಬೊಕ್ಕ 3 ಲಕ್ಷ ಬಂಡೆ ರಾಯಿಸಿ ತಲ್ದಕ್ಲು ಐಟ್ ಬೊಕ್ಕ ರಾಯಿಸಿ ತಲ್ದಾರು ಹೆಚ್ಚ ರೇಟ್ ಕೊರ್ದು ಆರ್ದಿತ್ತೊನ್ನೆ ಓಕೆ ಐದು ಅಪಗ ಇಂಕ್ಲು ಕಾಲು ಏರು ಕಾಜೆ ಎಲ್ಲ ಬರ್ಕೊಂಡು ಅಂದಾಜು ಇಡ್ತಿಂಡು ಪದವ ಕನ್ನಡಕಕ್ಕೆ ಒಳ್ಳ ಒಳ್ಳ ಸರಿ ಕೆಟ್ಟ ಆತು ಅಂತ ಅವು ಕೆಂದಿತ್ತೆ ಅಪಗ ಸರಿ ಐದು ಬೊಕ್ಕ ಮೇರ್ ಪೋಯರು 2 ಸಾರಿ ಪೋಯರು ದೂಜನ್ ತೂಯರು ಕುದಿ ಗಿಡನಗ ಬೊಕ್ಕ ರವೀಣ್ ಅವ್ನ್ ಪೋಯರು ಮಂತ್ರಾಡಿ ರಾಜೇಶ್ ಅಂಡ್ ಥ್ಯಾಂಕ್ಸ್ ಒನ್ಪ ಮಂತ್ರಾಡಿ ರಾಜೇಶ್ ಎಂಕ್ಲೆನ ಸುಖದು ಕೊಡು ಆಯನ ಇತ್ತೆ ಬಾಕಿ ಇರ್ಲ ಕೈ ಎಂಕ್ಲೆಗ್ ಗಿಡ ಇರುವ ಪಂಡಲ ಅಂಚಿತು ಒಂದಿತ್ತೆ ಮಂತ್ರಾಡಿ ರಾಜೇಶ್ ಐದು ಬೊಕ್ಕ ಪೋದು ಫಸ್ಟ್ ಸರಿ ಪೋಯರು ಅವು ಪರು ಪಾಡ್ದಿಜ್ಜಿ ಅಂಚ ಬಂದು ಪಿರ ಬತ್ತಿ ಒಕ್ಕ ಇಂಬೆಕ್ ಅವ್ವೆ ಮನಸ್ ಕೂಡ ಒಂಡೆ ಇಂಕ್ಲೆಗ್ ಎಡ್ಡೆ ಇತ್ತು ಅವ್ವೆ ಗಣ ಅಂತ ರೇಟ್ ಹೆಚ್ಚಂಡಲ್ಲ ಮಲ್ಲಜ್ಜಿ ಅಂತ ಒಂದು ಕಾಂಡೆ ಪೋದು ಅಪಾರ ಪೋದು ಕುಲ್ಲಿಯರು ಕುಲ್ಲುನಾಗ ರವಿ ಇಜ್ಜರು ರವಿ ಪಿದೈ ಪೋದಿತ್ತೇರು ಕೊರ್ಪುಜಿ ಬಂಡೆ ಬೊಕ್ಕ ಬೊಡೆದಿ ಬತ್ತದ ಕುಲ್ಲುದು ಮೇರೆ ಅವ್ಲೆ ಕುಲ್ಲಿ ಬಂಡೆ ಮಲ್ಲಜ್ಜಿ ಎರು ಎಂಕ್ಲೆಗೆ ಬೋರ್ಡ್ ಅಂತ ಮೇರೆ ಅವ್ಲೆ ಕುಲ್ಲರೆ ಐದ್ ಬೊಕ್ಕ ಪೋಡು ರವಿ ಅಣ್ಣೆ ಪೋಡ ಆರು ರಾತ್ರಿ ವರ್ಮ ಅಂಟೆ ಬತ್ತೆ ಆತು ಮುಟ್ಟ ಕುಲ್ಲುದೆ ಅವು ಆಂಡ್ ಎರು ಎಂಕ್ಲೆಗ್ ಇಂಚಾಲ ಆಂಡ್ ಆರ್ನ ಬೊಡಿದಿ ಕೊರಿಯರ್ ಅರೆಕ್ಲ ಥ್ಯಾಂಕ್ಸ್ ಬೋಡ ಈತ ಕರ್ನಾಟಕ ತೋಜದ್ ಬರೆಯರ ಐತ ಅವನೇ ಆರ್ಲ ಒಲ್ಲೆ ರವಿ ಅಣ್ಣಲ ಅರ್ನ ಅಕ್ಲೆಗ್ಲ ಥ್ಯಾಂಕ್ಸ್ ಬಾನೋಡು ಅವು ನಮ್ಮ ಇಂಕ್ಲು ಇಂಚಿನ ಎಲ್ಲಿ ಒಪ್ಪುನಾಗ ಆತಿನಿ ಅವು ಮಲ್ಲ ಅನಗ ಬೊಕ್ಕ ಬೊಕ್ಕ ದಾದಾಂಡ್ ಬೊಕ್ಕ ಇಂಚ ಕಮ್ಲೋಡು ಚೇಂಜ್ ಆಂಡ್ ಐದು ಬೊಕ್ಕ ಆಂಡ್ ರವಿ ಅಣ್ಣನ ಕಂಜಿ ಕಾಣನಾಗ ಅಪಗ ಅವು ಜತನೆ ಕಂಡಿತ್ತಾರೆ ದೂಜೆಲ ಬೊಕೊಂಜಿ ಅವು ಬಾರಿ ಪಾರ್ ದೂಜ ಅಪಗ ಬಾರಿ ಮಂಡಿದ ಇರು ಬಾರಿ ಪಾರ್ ಅವು ರಾಜೇಶ್ವರಿ ಗಿಡ ರಟ್ಟು ಪರು ಪಾಡ್ನಾಗ ಒಲ್ಲೆರು ಬಾರಿ ಕಮ್ಮಿ ಮಂಡಿದ ಐದು ಬೊಕ್ಕ ಕೆಲವು ಮಾರ್ನಾಡದ ಇರು ಕಾಣೆ ಮಾರ್ನಾಡದ ಮೋಡೆ ಕಾಣ ಎಂಕ್ಲೆಗ್ ಇರು ಆತು ಅವೇ ನಾವು ಎಡ್ಡೆ ಇರು ಬುಡಿ ಏರು ನಾನೊಂದು ಇರು ಮತ್ತೊಂದು ಬತ್ತೇರು ಅವೇ ಅವು ಪಕ್ಕಲ ಅವಲ ಬಾರಿ ಫೈಟ್ ಕೊಡ್ತೀನಿ ಇರು ಇರು ಮಲ್ಲ ಇಲ್ಲ ಬಕ್ಕರ್ದೆ ಇರು ಬಾರಿ ತುರ್ತು ಇರು ಅವು ಹಾಕ್ಲೇನು ಐದು ಬೊಕ್ಕ ಅವೇನು ಪತ್ತೊಂದು ಬತ್ತ ಅವೇನು ಪಾಂಡ ಸತ್ತಿ ದೂಜ ಕಾಯಿ ದೂಜೆ ಪರು ಪಾಡ್ದಿಜೆ ಪರು ಪಾಡನ್ನಪ್ಪಗ ಅವು ನಿಮ್ಮೇನ ನಮ್ಮ ಆಚಾರ ಅರ್ನ ಇರು ಮಲ್ತ ಮಾರ್ನಾಡ್ದ ಅಪ್ಪ ಒಂದು ಇರು ಮಲ್ತ ಐಡ್ ಬಕ್ಕ ನಮ್ಮ ಆ ಟೈಮ್ ಫುಲ್ ಸೆಮಿಗ್ ಬೈದ ಸೆಮಿಗ್ ಬಂಡ ಒಂಜಿ ನಾರ್ಡ್ ಎಲ್ಲಿಯೇಟ್ ಇದು ಪರಪಾರ್ದು ಮಲ್ಲ ಆಜಿ ಬರುತ್ತೇಕ್ ನಮ್ಮ ಪೂರ ಹಾಕೊಂಡೆ ಬತ್ತ ಸೆಮಿ ಬತ್ತ ಕಾಲಿ ಬಾಂದೊಟ್ಟದ ಎರಡು ಸೋತಿನಿ ಎನ್ಮ ವರ್ಮ ಸೆಮಿ ಬತ್ತ ಆತನು ಮಕ್ಕ ಲಾಸ್ಟ್ ವಿನಿಶವಣ್ಣ ಪುದ ಗಿಡ ಐನಿ ಅಲ್ಲಿ ಪಾದೆ ಅವ್ಲು ಇಂಕ್ಲೆಗ್ ಮೇರ್ ಗಿಡ ಐನಿ ಪ್ರವೀಣ್ ಅವ್ಲ 2 ಜನ ಗಿಡದವರು ಮೇರ್ ವಿನಿಶನ್ನೆ ಪ್ರವೀಣ ಗೊರಿ ಆ ದಿನ ಪ್ರವೀಣ್ ಅಲ್ಲ 2 ಜನ ಶುರುವಾತಿನ ಕತೆ ಅವೇ ವರ್ಷದ ಲಾಸ್ಟ್ ದ ಕಂಬ್ಲೋಡು ಐಡ್ ಬಕ್ಕ ಪಿರಾ ತೂತು ಜಂಗ್ಲೇರು ಐಡ್ ಬಕ್ಕ ಇಂಕಲ್ನ ನಾರ್ಡ್ ಇಂಕಲ್ ಸಾರಣಿ ಶ್ರೇಷ್ಠಾಯ ಐಡ್ ಬಕ್ಕ ಎಲ್ಲಿಯ ನಾರ್ಡ್ ಐಡ್ ಅವು ಕಾಟಿ ಅವು ಚಾಂಪಿಯನ್ ಆಂಡ್ ಇಂಕಲ ರಡ್ಡು ಅಪಗ ಐಕ್ಲ ರಡ್ಡು ಬಾರು ನೆಕ್ಲ ರಡ್ಡು ಕಂಜಿ ಆಯ್ತು ಒಂಜಿ ಕಂಜಿ ಐದು ಬೊಕ್ಕ ಅವ್ವೆ ಪಂಡತೆ ಯಾನು ತೂತಿನ ರೇಸ್ ಪಂಡ ಇಂಕ ಅರ್ಧ ಮರಳು ಮಲ್ತಿನ ರೇಸ್ ಪಂಡ ಮಿಯಾರಡು ಸೊಣ್ಪತ್ತ ವರ್ಮ ಜೊತೆಟ್ ದೂಜೆ ಅರ್ಧ ಕರೆಟ್ ಉಲ್ಲೆ ಇನ್ನು ಮುಕ್ಕಾಲ್ ಕರೆಟ್ ಉಂಡು ಆಪೋಸಿಟ್ ದೇವರು ಕ್ವಾರ್ಟರ್ ಫೈನಲ್ ಅವು ದೊಡ್ಡ ರಂಗಡಿ ದೇವರು ಐತ ಎರು ಕೆಣ್ಣಗಾಕ್ಲು ಬಂಡೇರು ಫಸ್ಟ್ 3 ಲಕ್ಷ ಬಂದಿತ್ತೇರು ಬೊಕ್ಕ 5 ಲಕ್ಷ ಬಂಡೇರು ಮಲ್ಲ ಎರ್ಲು ಆಜಿ ಬರುತ್ತ
ಅವು ಬತ್ತದ ಫಿನಿಶಿಂಗ್ ಒಂಜಿ ಹಾಕಿನ ಅವು ಟರ್ನ್ ಪಾಯಿಂಟ್ ದೂಜೆ ಹಾಕದೆ ದೂಜೆ ಬತ್ತದ ಹಾಕಿನಿ ಹಾ. ಆತು ಕಾಲು ಕರೆಕ್ಟ್ ಇತ್ತು ಬೊಕೊಂಬ ಫಿನಿಶ್ ಆನಾಗ ಅವು ಗತ್ತಿನಿ ಅವು ಎನ್ನ ಮಲ್ಲ ಟರ್ನಿಂಗ್ ಪಾಯಿಂಟ್ ಎನ್ನಡ ವಿಡಿಯೋ ಇಜ್ಜ ಕೆಲವು ಪರತ್ ಮೊಬೈಲ್ ಇಡ್ಲ ನಾಡೊಂದಿಲ್ಲ ಅವು ವಿಡಿಯೋ ಅವು ಫುಲ್ಲ ಕಾಣ್ದ ಅಪ್ಪಗ ಫುಲ್ಲು ಇಂದು ಬೂರೊಂದು ಕಣ್ಣುಗೆ ತೋಜಂದ ಇತ್ತಿಜಿ ಆ ರೇಸನು ಇಂಕ್ಲೆ ಪೂರ ಮರಳು ಮಲ್ತದ ಬೊಕ ಮುಕ್ಳು ಯಾಪಲ ಒಂಜಿ ಎಣ್ಮಾಸರಿ ಇಂಕ್ಲು ಬಾಂದಟ್ಟುದ ಸೋತ ಸೆಮಿಟಾರ್ ಬಂಡೆ ಅಂದ್ ಬಾಂಧದೊಟ್ಟಿಗೆ ಬಾಂದೊಟ್ಟು ಆಯ್ತು ಬೊಕ್ಕ ಒಂಜಿ ಪ್ಯಾತೆ ಇರುಟ್ಟು ಸೋತಿನಿ ಏಲ್ ಬಾಂದೊಟ್ಟುದ ಸೋತ ಅವು ಸೋತಿ ಆಯ್ ಬೊಕ್ಕ ಇಂಕ್ಲೆ ಬಾರಿ ಖುಷಿ ಅಪ್ಪಗ ಈತ ಇರುಟ್ಟು ಇಂಕ್ಲು ಬರೋಂದಿತ್ತ ಪರು ಪಾಡ್ದಿಜ್ಜತೆ ಪರು ಪಾಡ್ದಿಜ್ಜಿ ಅಪ್ಪಗ ಬಾಂದಟ್ಟುದಕ್ಲು ಬತ್ತದು ಎಡ್ಡೆ ಇಂಕ್ಲೆನ ವಿಷಯ ಪಣೊಂದಿತ್ತಿರು ಮಲ್ಲಜ್ಜಿ ಪೊರ್ಬುಲೆ ಈತ ಎಡ್ಡೆ ಇರುವತ್ತೆ ನಿಕ್ಲಿಗ್ ನನ್ನ ಫ್ಯೂಚರ್ ದೂಜೆಲ ಆತು ನಾನೊಂಜಿ ಬ್ಯಾತಿಗೆ ಇರುತ್ತೇನೆ ನಾನೊಂಜಿ ಏರು ಇತ್ತೇನೆ ಒಂಜಿ ಕಾಟಿಲ ಬೊಕ್ಕ ಆ, ನಮ್ಮ ಬೊಕ್ಕ ಲಾಸ್ಟ್ ಪರಂಗಿ ಬೆಟ್ಟದ ಇಂದು ಬೊಕ್ಕ ಕಾಟಿನ ಪಾಡ್ಯ ಕಾಟಿಯ ಬೊಕ್ಕ ಪರಂಗ ಬೆಟ್ಟದ ಇರುಪಾಡಿ ಹ್ಮ್. ಅವುಲ ನಮ್ಮ ಚಾಂಪಿಯನ್ ರಡ್ ಪರು ಇಂಗುಲು ಚಾಂಪಿಯನ್ ಆಯ ಅವು ಪರು ಪಾಡಂದಿನ ಪಕ್ಕ ಸೆಮಿಫೈನಲ್ ಪೂರ ಬರೋದಿತ್ತೇನೆ ರಡ್ಡು ಬರಟು ನಮ್ಮ ಚಾಂಪಿಯನ್ ಆಯ ಐಡ್ ಬಕ್ಕ ನಂಗ್ ರಡ್ಡು ನಾಲ್ ಪರು ಅಂಡತೆ ನಾಲ್ ಪರು ನಮ್ಮ ಬರ್ಲು ಕಟ್ಟಿಯ ಅಂಬ ಅವಾಗ ಜತೆ ದೂಜೆಲ್ಲ ದೂಜೆ ಎಲ್ಲ ತೋಣಿಸೆ ಬೊಲ್ಲೆ ಅವು ಚಾಂಪಿಯನ್ ಫುಲ್ ಇಂಕ್ಲೆಗೆ ಸಾಧಾರಣ ಇಂಕ್ಲೆಗೆ ಮೆಡಲ್ ಮತ್ತೆ ನಾಯರ್ದ ಎಲ್ಲಿಯಟ್ ಚಾಂಪಿಯನ್ ಆಯರ್ ಬುಕ್ಕ ಬಳ್ಳ ಕಟ್ಟಿ ನಾಲ್ ಬರಟು ಚಾಂಪಿಯನ್ ಆಯ ಇದು ನಾಯರ್ದ ಎಲ್ಲಿಯಟ್ ಚಾಂಪಿಯನ್ ಗಿಡನೆ ಪ್ರವೀಣ್ ಕೋಟೆ ಪ್ರವೀಣ್ ಕೋಟಿಯನ ಔಟ್ಲ ಪ್ರವೀಣ್ ಕೋಟಿಯ ಬಳ್ಳಿಡ್ಲ ಆರೆ ಗಿಡ ಆರೆ ಇಲ್ಲೆಡೆ ಆರೆ ಗಿಡ ಇಂಕುಲ ಅಂಬಡಿ ಒಟ್ಟಿಗೆ ಅದು ಇಂಕುಲೆ ಚಾಂಪಿಯನ್ ಆಯ ಐಡ್ ಬಕ್ಕ ಹಾಜಿ ಪರವಾಣಗ ಕಂಬ್ಲ ಉಂತುಂಡು ಸರಿ ಇತ್ತಿನ ಅವ್ವೆ ಪೇಟದ ಒಂಜಿ ರಗಳೆ ಇತ್ತಿನ ಆ ವರ್ಷ ನಮನೆ ಚಾಂಪಿಯನ್ ಕಂಟಿನ್ಯೂ ಆತು ಕಂಟಿನ್ಯೂ ಹಾಜಿ ಅವಲ ಪರವಾಳ ಇಲ್ಲೇ ಇಡಿ ಅಪ್ಪಗ ಎಲ್ಲೆಡೆ ಸರಿ ಬಕ್ಕ ಐಡ್ ಬಕ್ಕ ಒಂಜಿ ವರ್ಷ ಕಂಬ್ಲ ಆಂಡದ್ ಇಜ್ಜತೆ ಬಕ್ಕ ಇಂಕುಲು ದೂಜೆ ಮಲ್ಲೆಕಾಯ ತೂಜೆ ಮಲ್ಲಯ್ಯ ಸೆಟ್ರ್ ಇಂಕಲ ನಮ್ಮ ಕರಂಜರ್ ಮೂಡಬಿದ್ರೆ ಕರಂಜರ್ ಆರು ಇಂಕಲ ಬೆರಿತಾಕಿಯರ್ ಹ್ಮ್ ಏರು ಇಂಕ್ಲ ಕೋರೋಡು ಅಂದ ಅವನು ಇಂಕಲು ಆರು ಇತ್ತೆ ಇಂದು ಅಂಬಡಿ ಮಾರಕ್ಕೆ ಇಂಕ್ಲು ಬುಡಿಯ ಅಕುಲ್ಲ ಅಪ್ಪಗ ಇಂಕ್ಲೆಗ್ ಬಾರಿ ಪ್ರೋತ್ಸಾಹ ಕೊಡ್ತಾರೆ ಇದು ಅಂಬಡಿ ಮಾರಿ ಎಲ್ಲಿ ಇಡತ್ತೆ ಇಲ್ಲೇ ಬಾರಿ ಪ್ರೋತ್ಸಾಹ ಕೊಡ್ತಾರೆ ಅಕ್ಲೇನೆಲ್ಲ ಇಡ್ಡೆ ಇರು ಇತ್ತಂಡು ಬಾರಿ ಎಡ್ಡೆ ಗ್ರೂಪ್ ಇತ್ತನ ಅಕ್ಲೇನ ಐದು ಬೊಕ್ಕ ಸೆಟ್ರು ಕರಿಂಜದ ಸೆಟ್ರು ಸೆಟ್ರ್ ಬಕ ಇರೊಂಜಿ ಆತ್ಮೀಯರ ಅಂದ್ ಇರ್ನ ದುಬೈದ ಸೆಟ್ರು ಸೆಟ್ರು ಸೆಟ್ರ್ ನಮ್ಮ ಅಂದ್ ತೂಜನೆ ಐಕ ದೂಜೆ ಮಲ್ಲಯ್ಯ ದೂಜೆ ಮಲ್ಲಯ್ಯ ಬೊಕ್ಕ ದೂಜೆ ಆಜು ಪಾರು ಅದು ಮಲ್ಲಯ್ಯ ಬೊಕ್ಕ ಸೆಟ್ರಿನ ಒಂತೆ ಪರಿಚಯ ಆಂಡಿ ಐಟ್ ಬೊಕ್ಕ ಸೆಟ್ರು ಎರು ಕೇಣಿಯರಿ ಇಂಕ್ಲೆಗ್ ಎಂಕ್ಲು ಅಪ್ಪಗಣೆ ಆರು ಬಂಡೇರು 20-25 ಏತ್ ಬಂಡ್ಲೆ ಬಂಡ್ಲೆ 20-25 ಐವ ಬಂಡಲ ಕೊರ್ಪೆ ಎರು ಆ ಬಂಡ್ಲೆ ಅವು ಸೆಟ್ರೆ ಜುವ ಕೊರುವ ಅಂಡ ಎರು ಕೊರ್ಪುಜ ಅಂಡ ದೂಜನ್ ಕೊರ್ಪುಜ ಹೆಂಚಿನ ಕೇಂಡೆ ನಾನ ಇರ್ ಕೇನೆರೆ ಬಲ್ ಅಂಚಂಡ ಬೊಕ್ಕ ಬಂಡೇರು ಒಟ್ಟಿಗೆ ಗಿಡಕ ಅವು ಯಾನ್ ಬಂಡೆ ಅಪ್ಪಗ ತೂಕ ಎಣ್ಣಗ ಅಂತ ಬೊಕ್ಕ ಮೆರಡ ಕೇಣಿ ಬೊಕ್ಕ ಸ್ಟಾರ್ಟಿಂಗ್ ಅತ್ತೆ ಮಲ್ಲ ಮಲ್ಲ ಜನಕ್ಕಲು ಇತ್ತೇರಪ್ಪ ಎಂಚ ಪಂಡ ಸಡನ್ಲಿ ಪೋಯರ್ ಅಪ್ಪುಜಿ ಮಲ್ಲ ಪಂಡ ಅಪ್ಪಗ ಇಂಚಿನೆ ಖಾಲಿ ಎಂದು ಟೈಮಿಂಗ್ ಬೊಕ್ಕ ಬುಡ್ಪಿನವಲು ಅಂತೆ ಗಂತದ ಪ್ರಾಬ್ಲಮ್ ಅಪ್ಪಗ ಅಂಚಾದು ಎಂಕ್ಲೆಕ ಆ ಟೈಮಗು ಎಂಕ್ಲೆಕ್ ಜನಕ್ಲೆನ ಅರ್ನ ಟೀಮ್ ಅಡ್ಡೆ ಎತ್ತುಂಡು ಅಂಚಾದು ಅರ್ನ ಒಟ್ಟಿಗೆ ಎಂಕ್ಲು ಪೋಯಿ ಕುದಿ ಮಲ್ತಾರ ಕಂಬಳಗೆ ಪೋಯರ್ ಎಂಚ ಮಲ್ತಾರ ಕುದಿ ಮಲ್ತಿಜೆ ಒಂಜಿ ಕುದಿ ಮಲ್ತಿ ಒಂಜಿ ಕುದಿ ಕಟ್ಪಾಡಿಡ ಪಾಡ್ದು ಅಪ್ಪಗದ ಕಂಬಳದ ಮಧ್ಯಡಿಗೆ ಕಂಬಳ ಸೀಸನ್ ಸೂರಪ್ನ ತುಂಬೆ ನಿಕ್ಲ ಪದೋ ಬುಕ ಬುಡ ಬಿದ್ರ ಕಂಬಳ ಒಂದ್ ಇಪ್ನಾಗನೆ ಮಲ್ಲ ಸಡನ್ ಗಿಡ ಆರ್ಲ ಪಂಡೆ ಕಮ್ಮಿ ಅದು ಕಮ್ಮಿ ಪಾರ್ನಿ ಮಕ್ಕದ ಸುರುತ ಕಂಬ ಬೆದ್ರ ಅಪ್ಪಗ ಪೂರ ಪಣಿಯರ್ಲ ಶುರು ಮಾಡ್ತೇವೆ ಆ ಪೂಜಿ